ಹರೇ ಕೃಷ್ಣ. ತುಳುನಾಡದ ಮಾತಾ ಬಂಧುಲೆಗ್ ನಿತ್ಯ ಚೈತನ್ಯ ಯೂಟ್ಯೂಬ್ ಚಾನಲ್ ಹಿಡಿದು ಉಡಲ್ನೆಂಚಿ ಸೊಲ್ಮೆಲು ಇನಿ ನಮ್ಮ ಅಮಾಲಕ್ಕಿ ಏಕಾದಶಿದ ವಿಚಾರನ ತೆರೆಯೋನಗ. ಈ ಏಕಾದಶಿದ ವರ್ಣನೆನು ಬ್ರಹ್ಮಾಂಡ ಪುರಾಣಡ್ ಯುಧಿಷ್ಠಿರ ಮಹಾರಾಜರ ಬಕ ಶ್ರೀಕೃಷ್ಣ ದೇವರ ನಡುವೆ ಆತಿನ ಪಾತೆರ. ಒಂಜಿ ದಿನ ಯುಧಿಷ್ಠಿರ ಮಹಾರಾಜಡ್ ಶ್ರೀಕೃಷ್ಣ ದೇವೇಡ ಪಾಲ್ಗುಣ ಮಾಸದ ಶುಕ್ಲ ಪಕ್ಷದ ಬರ್ಪಿನ ಏಕಾದಶಿ ದಾದೆ ಐನ ಎಂಚ ಆಚರಣೆ ಮನ್ಪನ್ ತೆರಿಪಾಲೆ ಪಂದು ಶ್ರೀಕೃಷ್ಣ ದೇವೇಡ ಕೇನ್ವೇರು. ಅಪ್ಪಗ ಶ್ರೀಕೃಷ್ಣ ದೇವೇರು ಧರ್ಮರಾಜಡ ಪನ್ಪೇರು ಒಂಜಿ ಕಾಲಡ್ ಮತಾಂತ ಪನ್ಪಿನ ಒಂಜಿ ರಾಜ ಎತ್ತೆ. ಆ ರಾಜೆ ವಸಿಷ್ಠರಡ ಈತ ಈ ಏಕಾದಶಿದ ಬಗ್ಗೆ ಕೇನ್ವೇರು. ಅಪ್ಪಗ ಈ ಏಕಾದಶಿದ ಬಗ್ಗೆ ವಸಿಷ್ಠರು ಪನ್ಪೇರು ಈ ವೃತ್ತನ ಏರು ಆಚರಣೆ ಮನ್ಪೇರ ಅಕ್ಲೆಗ್ ವಿಷ್ಣು ಲೋಕ ಪ್ರಾಪ್ತಿ ಅಪ್ಪನ್ ಪಂಡ ವೈಕುಂಠ ಲೋಕ ತಿಕ್ಕುನು ಪಂದ್ ಖಂಡಿತ ಪಂದ್ ವಸಿಷ್ಠರು ಮತಾಂತ ರಾಜಡ ಪಂತೇರು. ಮಾತಾಂತ ರಾಜರು ವಸಿಷ್ಠಡ ಪನ್ಪೇರು ಈ ಏಕಾದಶಿ ಅಮಾಲಕ್ಕಿ ಏಕಾದಶಿ ಭೂತಕಾಲಡ್ ಎಂಚ ಬತ್ತಂಡು ಐತ ಕತೆದಾದೆಂಕ್ ತೆರಿಪಾಲೆ ಪಂದ ಆರಿಕೇನ್ವೇರು. ಅಪಗ ವಸಿಷ್ಠ ಮುನಿಲು ರಾಜಡ ಪನ್ಪೇರು ಅಮಾಲಕ್ಕಿ ಏಕಾದಶಿ ಪನ್ಪಿನ ಭೂತಕಾಲಡ್ ಎಂಚ ಬತ್ತಂಡು ಪನ್ಪಿನೇತಿ ಅನ್ನೋ ವಿಷಯ ತೆರಿಪಾವೆ. ಅಮಾಲಕ್ಕಿ ಪನ್ಪಿನವು ಒಂಜಿ ಮಲ್ಲ ವೃಕ್ಷ. ಅವು ಮಾತಾ ಪಾಪನನ್ನು ದೂರ ಮನ್ಪುನಂಚಿಂದ ಶಕ್ತಿ ಐಕುಂಡು. ಭಗವಂತೆ ಆಯ್ನ ವಿಷ್ಣು ದೇವೇರ್ನ ಅರ್ದು ಒಂಜಿ ಬಿಂದು ಪ್ರಕಟ ಆಂಡ್ ಆ ಬಿಂದು ಭೂಮಿದ ಮಿತ್ತು ಬೂರುಡು. ಆ ಭೂಮಿದ ಮಿತ್ತು ಬೂರಿ ಕೂಡಲೇ ಅಮಲಕ್ಕಿ ಪಣ್ಪುನಾಂಡ ನೆಲ್ಲಿಕಾಯ್ದ ಮರ ಅವಲೇ ಉತ್ಪತ್ತಿ ಆಂಡ್. ಈ ವೃಕ್ಷನ ಆದಿವೃಕ್ಷ ಪಂದ ಲೆಪ್ಪೇರು ಬಕ ಈ ವೃಕ್ಷಡ್ದೆ ಜನಕಲು ಪೂರ ಸೃಷ್ಟಿಯಾಯರು. ಬ್ರಹ್ಮಾನು ದೇವತೆ, ಗಾಂಧರ್ವರು, ಯಕ್ಷರು, ಕಿನ್ನೆರರು, ರಾಕ್ಷಸರು, ನಾಗ ಬಕ ಪವಿತ್ರ ಹೃದಯತ್ತಿನ ಋಷಿಮುನಿನಕುಲು ಪೂರ ಜನನಾಂಡ್. ಐಟ್ ದೇವತೆಲು ಬಕ್ಕ ಋಷಿನಕುಲು ವಿಷ್ಣುಗು ಮಸ್ತ್ ಪ್ರಿಯವಾದ ಅಮಲಕ್ಕಿ ವೃಕ್ಷ ಒಲ್ಪೊಂಡು ಅಡೆಗೆ ಬತ್ತೇರ ಕುಲ್ಪುರ. ಆ ಮರನ ತೂದು ಅಕ್ಲೆಗ್ ಆಶ್ಚರ್ಯಲಾಂಡ್ ಮಕ್ಕ ಮಸ್ತ್ ಖುಷಿಲಾಂಡ್. ಅಕಲೆಗ್ ಒಂಜಿ ಸಂದೇಹದಾದ ಪಂಡನಾಂಡ ಆ ಮರತ ಪುದರ್ದಾದ ಅವು ಆಲದ ಮರನ ಅತ್ತು ಬೇತೆ ಮರನ ಪಂದ ಅಕುಲು ಚರ್ಚೆ ಮನ್ಪೇರ ಶುರು ಮಂತೇರು. ಅಪಗಾನಾಗ ಅವಳು ಪಂಡೇರು ಆ ಮರತ ಪುದರೆ ಅಮಲಕ್ಕಿ ಪಂಡನಾಂಡ ನೆಲ್ಲಿಕಾಯ್ದ ಮರ ಪಂದು ಅವಳು ವಿಚಾರ ತೆರಿಪವೇರು. ಈ ನೆಲ್ಲಿಕಾಯ್ದ ಮರ ಮಸ್ತ್ ವಿಷ್ಣುಗು ಮಸ್ತ್ ವಿಶೇಷವಾಯಿನ ಮಸ್ತ್ ಬಕ ಪ್ರಿಯವಾಯಿನ. ಈ ಒಂಜಿ ದಾದ ಪಂಡ್ಪುಂಡಾಂಡ ಈ ಒಂಜಿ ಮರತ ಸ್ಮರಣೆ ಮಂತನಾಂಡನೆ ಗೋಧನ ಮಂತಿನ ಪುಣ್ಯ ಪ್ರಾಪ್ತಿ ಆಪುಂಡು ಪಂದು ಅವಳು ತೆರಿಪವೇರು. ನೆಲ್ಲಿಕಾಯ್ದ ಮರನ ಸ್ಪರ್ಶ ಮಂತಂಡ ಬಕ ಇನ್ನು ತಿನ್ನಂಡ ಅಪಾರ ಪುಣ್ಯಲು ತಿಕ್ಕುಂಡುಗೆ. ಬಕ ಈ ನೆಲ್ಲಿಕಾಯಿನ ಒಂಜಿ ಮಿತವಾದ ರೀತಿಡ್ ತಿನ್ನುಡು ಪಂದು ಉಂಡು. ಈ ನೆಲ್ಲಿಕಾಯಿನ ತಿನ್ಪಿನಿಡ್ದೋಸ್ಕರ ನಮ್ಮತ್ತಿನ ಮಾತಾ ಪಾಪಲು ದೂರ ಆಪುಂಡು ಪಂದಲ ಉಂಡು. ಈ ಇಂದೇನು ವೈಷ್ಣವ ವೃಕ್ಷ ಪಂದಲ ಲೆಪ್ಪೇರ ಇನ್ನು. ಈ ನೆಲ್ಲಿಕಾಯ್ದ ವೃಕ್ಷದ ಮರಟ್ ಬೇರೆಡು ವಿಷ್ಣುದೇವರುಲ್ಲೇರು, ತುದಿಟ್ಟು ಬ್ರಹ್ಮದೇವರುಲ್ಲೇರು, ಚಿಗುರುಡು ಶಿವದೇವರುಲ್ಲೇರು, ಅದು ಟೊಂಗೆಂದು ಪನ್ಪೇರು ಐಟು ಮುನಿಲುಲ್ಲೇರು, ಅಂಗಾಂಗಡು ದೇವತೆ ನಕಲುಲ್ಲೇರು, ಇರೆಟ್ ವಸುದೇವರ ನಕಲುಲ್ಲೇರು, ಪೂಟು ಮರುತ್ಗಣ ನಕಲುಲ್ಲೇರು, ಬಕ ಫಲಟ್ ಮಾತಾ ಪ್ರಕಾರದ ಪ್ರಜಾಪತಿಲು ಉಲ ವಾಸವಾದುಲ್ಲೇರು. ಅಂಚಾದ ಈ ಅಮಲಕ್ಕಿ ವೃಕ್ಷಗ್ ನೆಲ್ಲಿಕಾಯ್ದ ವೃಕ್ಷಗ್ ಸರ್ವದೇವಮಯ ವೃಕ್ಷ ಪಂದು ಲೆಪ್ಪೇರು. ಅಂಚಾದ ಅಮಲಕ್ಕಿ ವೃಕ್ಷಲ ಮಸ್ತ್ ವಿಷ್ಣು ಭಕ್ತರ್ನಕ್ಲೆಗ್ಲ ಪ್ರಿಯ ಆಪಿನ ವೃಕ್ಷ ಆತುಂಡು. ಮಾತಾ ಜೀವಿಲಿನ ರಕ್ಷಣೆ ಎನ್ನ ಮಾತಾ ಭೂಮಂಡಲದ ರಕ್ಷಣೆ ಯಾನು ಮಂತೊಂದುಲ್ಲೆ ಪ್ರತಿಯೊಂಜಿ ಭೂಮಂಡಲದ ಎನ್ನ ಪ್ರಕಾರವಾದ ನಡತೊಂದುಂಡು ಪಂದು ಶ್ರೀ ವಿಷ್ಣು ದೇವೇರು ಅದನ್ನ ಅಶರೀರವಾಣಿ ಅವಳು ಕೇಂಡು. ಈ ಪಾತಿರಕೆಯನ್ನ ದೇವತೆನಕ್ಲೆಗ್ ಅವಳು ಆಶ್ಚರ್ಯ ಆಪುಂಡು. ಬ್ರಹ್ಮಪುತ್ರನಕ್ಲೆಗ್ಲ ಆಶ್ಚರ್ಯ ಆಪುಂಡು. ಅಂಚ ಮಾತೆರ್ಲ ಶ್ರೀ ವಿಷ್ಣು ದೇವರಿಗೆ ಒಂಜೇಶ್ವರರ್ದು ಭಕ್ತಿ ಭಾವರ್ದು ವಿಷ್ಣುವಿನ ಸ್ತುತಿ ಮನ್ಪೇರು ಶುರು ಮನ್ಪೇರು. ಐಟಿ ಋಷಿನಕುಲು ಸಂಪೂರ್ಣ ಜೀವಾತ್ಮಲ ಈರು ಪರಮಾತ್ಮಲ ಈರು ಇರೆಗೆ ಸಾಷ್ಟಾಂಗ ಪ್ರಣಾಮ. ಯಾಪಗಲ ನಶ್ವರ ಆವಂದಿನ ಅಚ್ಯುತಗ ನಮಸ್ಕಾರ. ದಾಮೋದರ ಯಜ್ಞೇಶ್ವರ ಬಕ ಪರಮೇಶ್ವರ ಎಂಪಿನ ಪುದರಡು ಇರೆನು ಸ್ತುತಿ ಮನ್ಪೇರು. ಈರು ಮಾಯಾಪತಿಯಾದುಲ್ಲರು ಸಂಪೂರ್ಣ ವಿಶ್ವದ ಸ್ವಾಮಿಯಾದುಲ್ಲರು ಇರೆಗ್ ಸ್ವಪ್ರೇಮರ್ದು ವಂದನೆಲು ಪಂದು ಋಷಿನಕುಲು ಪನ್ಪೇರು. ಈ ಪ್ರಕಾರವಾದ ಶ್ರದ್ಧಾ ಭಕ್ತಿಡ್ ಮಂತಿನ ಋಷಿನಕಲ ಪ್ರಾರ್ಥನೆಗೆ ಎಂದು ವಿಷ್ಣುದೇವರಿಗೆ ಖುಷಿ ಆಪುಂಡು. ಅಂಚಾದ ಆರು ಪ್ರಸನ್ನರಾದ ಕೇನೇರು ಎಂಕೆ ನಿಕಲ ಹಿಡ್ದು ಖುಷಿ ಆತೆ ನಿಕ್ಲೆಗ್ ದಾದ ಹೊರಬೋಡು ಕೇನ್ಲೆ ಪಂದು ಶ್ರೀ ವಿಷ್ಣುದೇವರ ಕಳ ಕೇನ್ವೇರು. ಅಪಗ ಋಷಿನಕುಲು ಪನ್ಪೇರು ಈರು ಎಂಕ್ಲೆರ್ದು ಖುಷಿ ಆದಿತ್ತನಾಂಡ ಎಂಕ್ಲೆಗ್ ಮೋಕ್ಷಗ್ ಪ್ರಾಪ್ತಿ ಆಪುನಂಚಿಂದ ವೃತನ್ ಎಂಕ್ಲೆಗೆ ತೆರಿಪಾಲೆ ಪಂದು ಋಷಿನಕುಲು ಶ್ರೀ ವಿಷ್ಣುದೇವರ ಕೇನ್ವೇರು. ಅಪಗ ಮಹಾವಿಷ್ಣು ದೇವರ ಪನ್ಪೇರು ಪಾಲ್ಗುಣ ಮಾಸದ ಶುಕ್ಲ ಪಕ್ಷಡ್ ಪುಷ್ಯ ನಕ್ಷತ್ರದಾನಿ ದ್ವಾದಶಿ ಇತ್ತನಾಂಡ ಅವು ಮಾತಾ ಪಾಪಲು ದೂರ ಆಪುಂಡು.
ಶ್ರೀ ವಿಷ್ಣು ದೇವರ ಪನ್ಪೇರು ಆಮಲಕ್ಕಿ ಏಕಾದಶಿ ದಾನಿ ನೆಲ್ಲಿಕಾಯದ ಮರತ ಅಡಿಟು ಪೋದು ರಾತ್ರಿ ಪೂರ ಜಾಗರಣೆ ಕುಲ್ಲುಂಡಾಂಡ ಮನುಷ್ಯರು ಮಂತಿನ ಮಾತಾ ಪಾಪಲುಡ್ದು ದೂರ ಆಪೇರು ಬಕ ಸಹಸ್ರ ಗೋದಾನ ಮಂತಿನ ಫಲ ತಿಕ್ಕುಂಡು ಪಂದು ಆರ ಪನ್ಪೇರು. ಇದು ಮಾತಾ ವೃತಡದ್ಲ ಉನ್ನತವಾಯಿನ ವೃತ ಆತಂಡು. ಅಪಗ ಋಷಿಮುನಿನಕುಲು ಪನ್ಪೇರು ಎಂಚ ಆಚರಣೆ ಮನ್ಪೊಡು ಈ ವೃತನ ಎಂಚ ಪತ್ತೋಡು ವಾ ಪೊರ್ತುಡು ಪತ್ತೋಡು ನೆತ್ತ ಬಗ್ಗೆ ವಿಸ್ತಾರವಾದ ತೆರಿಪಾಲೆ ಪಂದು ಋಷಿಮುನಿನಕುಲು ಭಗವಂತರಡ ಕೇನುವೇರು. ಭಗವಂತೆ ಆಯ್ನ ವಿಷ್ಣು ದೇವೇರು ಋಷಿಮುನಿನಕಳ್ಳ ಈ ರೀತಿ ಪನ್ಪೇರು. ಈ ಏಕಾದಶಿ ದಾನಿ ಪುಲ್ಯಕಾಂಡೆ ಬೇಗ ಲಕ್ಕದು ಪೂಜೆಲು ಮನ್ಪುನಿಡು ದುಂಬು ಸಂಕಲ್ಪ ಮನ್ಪೊಡು ಪುಂಡರಿಕಾಕ್ಷ ಅಚ್ಚುತಡ ಯಾನು ಈ ದಿನ ತಾನಿ ದಾಲ ನೀರ್ಲ ಪರಂದೆ ಏಕಾದಶಿ ವೃತ್ತ ಪತ್ತೊಡೊಂದುಲ್ಲೆ ಎಲ್ಲದೆ ದಿನ ತಾನಿ ಯಾನು ಮನಸ್ಸು ಮನ್ಪೊಡೊಂದುಲ್ಲೆ ದಯಮಂತದು ಇರ್ನ ಚರಣಾರವಿಂದಡು ಎಂಗಿಲೆಗೆ ಆಶಯ ಕೊರ್ಲೆ ಈ ವೃತನ ಪತ್ತುಲಂಕಿನ ಯೋಗ ಕೊರ್ಲೆ ಪಂದು ಅರಡ ನಟನೋಡು. ಈ ವೃತನ ಪತ್ತಿ ಬಕ್ಕ ಮನ್ಪೊಡಾಯಿನ ಕ್ರಮದಾದ ಪಂಡಂದಾಂಡ ಪಾಪಿಲ ಆದುಪ್ಪಡು ಪತಿತೆರ ಆದುಪ್ಪಡು ಕಲ್ವೆ ಆದುಪ್ಪಡು ಪಾಕಂಡಿ ಆದುಪ್ಪಡು ದುರಾಚಾರಿ ಆದುಪ್ಪಡು ಮರ್ಯಾದೆನ ಉಲ್ಲಂಘನೆ ಮನ್ಪುನ ಆದುಪ್ಪಡು ಮುಕಳ್ಳಪುರ ಪಾತೆರ ಬಲ್ಲಿ ಸರೋವರ ನದಿ ಗುವೇಲು ಇಜಿನಾಂಡೆ ಇಲ್ಲಡೆ ಮೀಯೋಡು ಮೀಪಿನೆಡು ದುಂಬು ಮಣ್ಣಡು ಪೂಜದು ಮೇಯ್ಕು ಪೂಜದು ಮೀಯೋಡು ಪಂದು ಉಂಡು. ಮಣ್ಣನ್ನು ಮೇಯ್ಕು ಪೂಜಿನಗ ಈ ಮಂತ್ರನ ಪನ್ನುಡು ಪಂದು ಉಂಡು. ಅಶ್ವಕ್ರಾಂತೆ ರಥಾಕಾಂತೆ ವಿಷ್ಣುಕ್ರಾಂತೆ ವಸುಂಧರೆ ವೃತ್ತಿಕೆ ಹರೆ ಮೇ ಪಾಪಂ ಜನ್ಮಕೋಟ್ಯಂ ಸಮಾಚಿತಂ. ಈ ಶ್ಲೋಕದ ಅರ್ಥದಾದ ಪಣ್ಣಂದಾಂಡ ಇರ್ನ ಮಿತ್ತು ಕುದುರೆ ಆದುಪ್ಪಡು ರಥಲ ಆದುಪ್ಪಡು ನಿತ್ಯ ಸಂಚಾರ ಮಂತೊಂದುಪ್ಪುಂಡು ಬಕ ಶ್ರೀ ವಾಮನ ದೇವೇರ್ಲ ಇರ್ನ ಸುತ್ತಲು ಭ್ರಮಣೆ ಮಂತೊಂದುಪ್ಪೇರು ಅಂಚಾದ ಯಾನು ಕೋಟ್ಯಾಂತರ ಜನ್ಮಡ್ದು ಮಸ್ತ್ ಪಾಪಲು ಮಂತುಪ್ಪೆ ಆ ಪಾಪನ ಪೂರ ದೂರ ಮಂತದೇನ ಮುಕ್ತಿ ಕೋರ್ಲೆ ಪನ್ಪಿನ ನೆತ್ತ ಅರ್ಥ. ಇಂಚ ಮೀಪಿನ ಪೊರ್ತುಡು ತೀರ್ಥ ಆದುಪ್ಪಡು ಪುಷ್ಕರಣಿ ಆದುಪ್ಪಡು ಜರಿ ಆದುಪ್ಪಡು ನದಿ ಆದುಪ್ಪಡು ಅಥವಾ ಸರೋವರ ಆದುಪ್ಪಡು ಓಲೆ ಮೀತನಾಂಡಲ ಆ ಮೀತಿನೆತ್ತಲ ಫಲ ತಿಕ್ಕಡು ಪಂದು ಐತ ದಯೆ ಎಂಗ್ಲೆಗ್ ತಿಕ್ಕಡು ಪಂದು ನಮ್ಮ ಯಾಪಲ ನಟನೋಡುಗೆ. ವಿದ್ವಾನ್ ಆಯ್ನಂಚಿನ ಪರಶುರಾಮನ ಮೂರ್ತಿ ಮನ್ಪೋಡು ಅವು ಬಂಗಾರದಾದ ಆದುಪ್ಪು ಆತನ ನಮಗೆ ಶಕ್ತಿ ಅನುಸಾರ ಒಯ್ಟು ಬೋಡ್ತಲ್ಲ ಐಟು ಮನ್ಪೋಲಿ ಐಟ್ ಬಕ್ಕ ಪುಲ್ಯಕಾಂಡೆ ಅಕ್ಕಿ ಕೂಡಲೇ ಮೀದಿ ಬಕ್ಕ ನಮ್ಮ ಇಲ್ಲಡು ಮನ್ಪುನಂತ ಪೂಜೆ ಆದುಪ್ಪಡು ಹವನ ಆದುಪ್ಪಡು ಒಯ್ ನೆತ್ತ ಪೂರ ಸಾಮಗ್ರಿನ ಪತ್ತೊಂದು ನೆಲ್ಲಿಕಾಯದ ಮರ ಓಲುಂಡು ಆ ಮರ ತಡಿಟ್ಟು ಪೋದು ಕುಲ್ಲೋಡು. ಈ ಮರ ಉಪ್ಪುನ ಜಾಗಡು ಅಡಿತದು ಒರೆಸದು ಕ್ಲೀನ್ ಆದ ದಿಯೋಡು. ಕ್ಲೀನ್ ಆದ ದೀನ ಜಾಗದ ಮಿತ್ತು ಭೂಮಿದ ಮಿತ್ರ ಮಂತ್ರೋಚ್ಚಾರಣೆ ಮಂತದ್ದು ಒಂಜಿ ಕುಮ್ಮನ್ನು ಸ್ಥಾಪನೆ ಮನ್ಪೊಡು. ಕುಂಭ ಪಂಡಂದಾಂಡ ಕಲಶಣ್ಣು ಕಲಶವು ಪಂಚವೃತ್ತದ ಆದುಪ್ಪಡು ಬೆತೆವತಲಾಪುಂಡು ಪಂಚರತ್ನದ ಆದಿತ್ತನಾಂಡ ಐಕ್ತ ಮಿತ್ತು ಗಂಧನ ಲೇಪನೆ ಮಂತದ್ದು ಶ್ವೇತ ಚಂದ ನಡೆದು ಶೃಂಗಾರ ಮಂತದ್ದು ಆ ಕಲಶಗ್ ಪೂತ ಮಾಲೆನು ಪಾಡೋಡು. ಪರಿಮಳದಂಚಿನ ಧೂಪನು ಪೊತ್ತಾದು ನಂದದೀಪನು ದಿಯೋಡು. ಪಂಡ ಮಸ್ತ್ ಪೊರ್ಲುಡು ತೋಜುಲಕ ಉಪ್ಪೋಡು. ಪೂಜೆಗಾದ ಹೊಸ ಕೊಡೆ ಆದುಪ್ಪಡು ಬಕ್ಕ ಚಪ್ಪಲು ಬಕ್ಕ ಕುಂಟುನು ಪೂರ ಪತೊಂಬರುಡು. ಕಲಶದ ಮಿತ್ತು ಒಂಜಿ ಬಾಜನದಿದ್ದು ಐತ ಮಿತ್ತು ಸುವರ್ಣವಾಯನಂಚಿನ ಪರಶುರಾಮನ ಮೂರ್ತಿನ ಪ್ರತಿಷ್ಠಾಪನೆ ಮನ್ಪೋಡು. ವಿಶ್ವೋಕಾಯ ನಮಃ ಪಂದು ಚರಣನು ವಿಶ್ವರೂಪಿಣಿಯೇ ನಮಃ ಪಂದು ಮೊಣಕಾಲನು ಉಗ್ರಾಣಾಯ ನಮಃ ಪಂದು ಬಂಜಿನ ಶ್ರೀವತ್ಸ ಧಾರಿಣಿಯೇ ನಮಃ ಪಂದು ವೃಕ್ಷಸ್ಥಳನು ಚಕ್ರೇನೇನೆ ನಮಃ ಪಂದು ಎಡಭುಜನ್ ಗದಿನೇ ನಮಃ ಪಂದು ಬಲಭುಜನ್ ವೈಕುಂಠಾಯ ನಮಃ ಪಂದು ಕಂಠನ್ ಯಜ್ಞ ಮುಖಾಯ ನಮಃ ಪಂದು ಮೋನೆನ್ ವಿಶೋಕಾ ನಿಧಯೇ ನಮಃ ಪಂದು ನಾಸಿಕನ್ ವಸುದೇವಾಯ ನಮಃ ಪಂದು ನೇತ್ರನ್ ಬಕ್ಕ ವಾಮನಾಯ ಪಂದು ಮುಂಡನ್ ಸರ್ವ ಆತ್ಮನೇ ನಮಃ ಪಂದು ಶಿರನ್ ಮತ್ತು ಸರ್ವಾಂಗ ಪಂದು ಪೂರ ದೇನು ಪೂಜನೆ ಮನ್ಪೋಡು. ಅಂಚ ದೇವರಿಗೆ ನಮಸ್ಕಾರ ಮಂತದ್ದು ನೆಲ್ಲಿಕಾಯದೊಟ್ಟಿಗೆ ಒರಿನ ವಸ್ತುಗಳನ್ನು ದೇವರಿಗೆ ಅರ್ಪಣೆ ಮಂತದ್ದು ದೇನು ಸ್ವೀಕಾರ ಮನ್ಪುಲೆ ಪಂದು ದೇವಡ ನಮಕೇನೋಡು. ಆ ದಿನ ತಾನಿ ಭಕ್ತಿ ಭಾವಡ್ದು ನಮ್ಮ ಜಾಗರಣೆ ಮನ್ಪೋಡು. ನೃತ್ಯ ಆದುಪ್ಪಡು ಸಂಗೀತ ಆದುಪ್ಪಡು ವಾದ್ಯ ಆದುಪ್ಪಡು ಧಾರ್ಮಿಕ ಪ್ರವಚನ ಆದುಪ್ಪಡು ಅಂಚ ವಿಷ್ಣುಗೆ ಸಂಬಂಧಪಟ್ಟಿನ ಕಥಾಮೃತ ಆದುಪ್ಪಡು ರಾತ್ರಿ ಕುಲೊಂದು ಕೇನೋಡು. ಭಗವಂತನ ವಿಷ್ಣುದೇವರನ ನಾಮಸ್ಮರಣೆ ಮಂತೊಂದು ನೆಲ್ಲಿಕಾಯದ ಮರಕ್ಕೆ 100 ಅಜ್ಜಿನಾಂಡ 20 ಪ್ರದಕ್ಷಿಣೆ ಪಾಡೋಡು. ಪುಲ್ಯಕಾಂಡ ಆಪಿನಿಡ್ದುಂಬು ವಿಷ್ಣುದೇವರಿಗೆ ಆರತಿ ಮನ್ಪೋಡು. ಪರಶುರಾಮ ದೇವರಡ ವಿಷ್ಣುದೇವರನ ಈರು ಸ್ವರೂಪ ಏನಂಚಿನ ಈರಿಗೆ ಎನ್ನ ಸಾಷ್ಟಾಂಗ ಪ್ರಣಾಮ ಪಂದು ಪ್ರಾರ್ಥನೆ ಮಂತದ್ದು
ಬ್ರಾಹ್ಮಣರ ಮುಖಾಂತರವಾದ ದೇವರಿಗೆ ಪೂಜೆ ಮನ್ಪಾದು ಐತ ಒರಿನ ವಸ್ತುನು ಪೂರ ಬ್ರಾಹ್ಮಣರಿಗೆ ದಾನನ ಮನ್ಪೋಡು. ನೆಲ್ಲಿಕಾಯ್ದ ಮರಕ್ಕೆ ಪ್ರದಕ್ಷಿಣೆ ಪಾಡ್ದು ಮೀದು ಬ್ರಾಹ್ಮಣರ ನಕಲಿಗೆ ವನಸು ಕೊಡ್ದು ತನ್ನ ಕುಟುಂಬದಕನೊಟ್ಟಿಗೆ ವನಸು ಮನ್ಪೋಡು. ಇಂಚ ಮಂತಂಡ ಓ ಪುಣ್ಯ ಫಲ ತಿಕ್ಕುಣು ಪಣ್ಣಂದಾಂಡ ತೀರ್ಥಸ್ಥಾನ ಮನ್ಪುನೆ ಹಿಡ್ದು ವಿಧಿವಿಧಾನವಾದ ತಿಕ್ಕುನ ಫಲಲು ತಿಕ್ಕೊಂಡು ಈ ವೃತನ ಪತ್ತಿನಿಡ್ದೋಸ್ಕರವಾದ ಸಮಸ್ತ ಯಜ್ಞ ಯಾಗಲು ಮಂತಿನ ಫಲಲು ತಿಕ್ಕೊಂಡು ನೆಟ್ಟು ಓವೇ ಸಂಶಯ ಬುರ್ಚಿ. ಇಂಚ ಮಹಾವಿಷ್ಣು ದೇವೇರು ಋಷಿನ ಕಳ್ಳ ಪಂದು ಅದೃಶ್ಯ ಆಯೇರು ಪಂದು ವಶಿಷ್ಠ ಮುನಿಲು ರಾಜಡ ಪನ್ಪೇರು. ಅಂಚ ಮಾತಾ ಋಷಿನ ಕುಲ ಈ ಋತನ್ನು ಆಚರಣೆ ಮಂತೇರು. ಆಚರಣೆ ಮಂತದ್ದು ಅಕ್ಲೆಗ್ ಭಗವಂತನ ಧಾಮ ತಿಕ್ಕಂಡು ಪಂದು ಉಂಡು. ಅಂಚ ಭಗವಂತಯ್ಯನ ಶ್ರೀಕೃಷ್ಣ ದೇವೇರು ಯುಧಿಷ್ಠಿರ ಮಹಾರಾಜಡ ಪನ್ಪೇರು. ಅಂಚಾದ ಈ ವೃತದ ಆಚರಣೆ ಮನ್ಪುಲ ಈ ಮಂತನಾಡ ಮಾತಾ ಪಾಪಲರ್ದು ದೂರಾದ ಮುಕ್ತಿ ದಿಕ್ಕುಂಡು ಪಂದು ಅಂಚ ಶ್ರೀಕೃಷ್ಣ ದೇವೇರು ಯುಧಿಷ್ಠಿರ ಮಹಾರಾಜಡ ಪನೊಂದುಲ್ಲೇರು. ಅಂಚ ನಮ್ಮ ಮಾತೆಲ್ಲ ಎಲಂಜಿ ಬರ್ಪಿನ ಏಕಾದಶಿದ ವೃತನ ಪತ್ತಗ ಭಗವಂತನ ಕೃಪೆಗೆ ಪಾತ್ರ ಆಕ. ಹರೇ ಕೃಷ್ಣ.